ವರವಿಂದೋ ಕಟ್ಪಾಡಿದ ಮಣ್ಣಿನ ಪ್ರತಿವರಿಯನ ಉಡಲ್ರಿ ಪ್ರತಿವರಿಯನ ಮನಸ್ಸಿಡ್ಲ ಹಾಗೆ ಗಟ್ಟಿಯಾದ ಕುಲ್ಲುದೆ ಆ ವಿಕ್ರಮವರ್ಮನ ಗತಿನೇ ತೋಜಾದು ಬಿಡ್ತೀಯ ಆ ಪರಿಸ್ಥಿತಿ ತೆರೆಯೋಡು ಆಯನ ಕಣ್ಣ ಹಿಡಿದ ಕಥೆನ ಕೇಳೋಡು ಪಡುಪಡ ಉದ್ದೇಶಕ್ಕೆ ಮಾಯಿಲನ್ನು ಕಡಪಡುದೆ ಪೋಯಿನಂಚಿನ ಮಾಯಿಲೆ ಬರಂದು ಕುಲ್ವೇನಾ ಓಡೆ ಪೋವೆ పోడు తెలియనోడు బారోడు పానోడు ఓడే బాయా కేనోడు అరదులే ఆడిగే ఆపత్ ಸುದ್ದಿನಿಯೇ ತೆರೆದು ಬೈದೆ ಪೋಸ ಸುದ್ದಿ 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 ಪೋಸ ಸುದ್ದಿನಿಯೇ ನಡತೆಗೆ ಜಾತೆಗೆ ಕುಂಜಾರುಗೆ ನಡತೆ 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 ಸುದ್ದಿನ ಕೇಳಿ ಸುದ್ದಿ ಕೇಳಿ ಅರಸುಲ ಸುದ್ದಿನ ಕೇಳಿ ದಾದಾ ಮೆನಿನ ಗೋಂದೋಲು ವಿಷಯ ತೆರಿಪಾರೆ ವಿಷಯ ತೆರಿಪಾರೆ ಅಂದ್ರೆ ತನಿಗಳ ಈರ್ ಪಂಡಾರು ಎಂಜಿನ ಮಾತ ಓಲೋಲು ವಿಶೇಷತೆ ಉಂಡು ಮೂಲ್ ಬತ್ತೆ ಎಂಕ್ ತೆರಿಪಾವಡು ಉಂಡು ಅಂಚ ಈರ್ನ ಪಾತೆರ ಕೇಂದು ಯಾನ್ ನಡತ್ತೆ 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 ನಡತೆ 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 ತರೆದೈ ನಡೊಂದು ಹೋಯ್ನಿ ನಡತ್ತೆ ನಡತ್ತ ನಡತ್ತೊಂದು ಪೋಯಿನಿ ನಡತ್ತಿನ ಯಾವನ್ನ ಮಗ ನಡತ್ತಿನಿಟ್ಟು ದಾದಲ್ಲ ನಂಜಿ ಪ್ರಯೋಜನ ಉಂಡು ಮುಸೋಂದು ಪಿರವಡ್ದು ಪೋಂಡೆ ಯಾವನ್ ಗೊತ್ತಾಂಡ നടന്ന് നടന്ന് നടത്തന്ന് നടത്തന്ന് സീതാ കുഞ്ഞാലു പോയ കുഞ്ഞാലു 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 ಕುಂಜಾಲುಗಿರಿ ಕುಂಜಾಲುಗಿರಿ ಅಡೆ ಪೋಯ ಅಡೆ ಹೋದು ಅಲ್ಲಿ ಬಾರಿ ಒಳ್ಳೆ ವಿಶೇಷ ವಿಶೇಷ ಜಾತ್ರೆ ಜಾತ್ರೆ ಕುಂಜಾಲದ ಜಾತ್ರೆ ಜಾತ್ರೆ ಹೋಯಿ ನಾನು ನಿಕ್ಕ ಮಂಟೆ ಸಾರಿ ಉಂಡ ನಿನ್ನ ಯಾನ್ ಏತ್ ಸರ್ತಿ ಬಂತು ಜಾತ್ರೆ ಕೋರ್ದಟ್ಟ ಕಂಬ್ಲ ನೆಕ್ ಪೋಡ್ಚಿ ಪೋಪನ ಎಡ್ಡೆ ಕೂಟದ ಆಟೋಗು ಪೋ ದಾದ ಪ್ರಯೋಜನ ದಾದಾ ಅಕಲ ಇತ್ತಿನ ವಿಷಯ ನಮ್ಮ ಉಡಲಿಗೆ ಬಿತ್ತದೆ ನಮ್ಮ ಅಜ್ಞಾನನು ಪೋಪಾದು ಸುಜ್ಞಾನನು ತಿಕ್ಕೊರ್ಪಾಬೆ ಅರ್ಥಧಾರನಕ್ಲು ಗೊತ್ತಾಂಡ ಆ ಮಲ್ಲ ಮಲ್ಲ ಏಸದಕ್ಲ ಅರ್ಥ ಉಂಡತ್ತ ಆಟ ತೋಡು ಆ ಆಟದ ತತ್ವ ಗೊತ್ತು ನಿಕ್ ಸತ್ವ ಗೊತ್ತು ಮಾತಾ ದಿಂಜಿನಂಚಿನ ಒಂಜಿ ಕಲೆ ಬಂಡ ಯಕ್ಷಗಾನ ಗೊತ್ತಾಂಡ ಆಟ ಅದು ನಡೆಸಿಮೆ ಆಟ ಅದು ನಡೆಸಿ ಯಕ್ಷಗಾನ ಆಟ ನಿಗಲೇ ಭಾರಿ ಆಟ ಆಟ ಯಾನ್ ಆಟದ ಮಲ್ಲ ಮರ್ಲಿ ಚೆಪ್ತಂಡಿ ಆಟದ ಮಲ್ಲ ಮರ್ಲೆ ನಂಬಿ ಆಟದ ಕಲಾ ಪೋಷಕಿ ಮಲ್ಲ ಕಲಾರಾಧಕಿ ಸಾಧಕತೆ ಯಾನು ಆತ ಯಾನು ಮರ್ಲೆ ಯಾನು ಮೂಜಿನ ಒಟ್ಟ ಬೋದಿನತಿ ಇಂಕ ಮಲವಲ್ಲ ಶಬ್ದ ಮಲವಲ್ಲ ಅರ್ಥದ ಎನ್ನೊಟ್ಟಿಗೆ ಇತ್ತದಲ್ಲ ಎಡ್ಡೆ ಜನ ಯಾನು ಅವೇ ಸಮಸ್ಯೆ ಅಂಕಾಯಿ ಯಾನು ಈತ ಕಡಿಮೆ ಓದ್ರಾಕಲ್ನೊಟ್ಟಿಗೆ ತಿರುಗಿ ಅತ್ತ ಇಂಕಲ ಆಟೋ ಬಾರ ಭಾರಿ ಉಮೇದ್ ಎಂಕಲ ಆಟದ ಒಂಜಿ ಕೆಲವು ವೇಷದ ಬೋಡು ಆ ಉಲ್ಲಾಸ ಬೋಡು ಅವ್ರು ರಾತ್ರಿ ಬಗ್ಗೆ ನಮ್ಮ ಐಕ್ ಕೊರ್ನ ಕಲೆಕು ಕೊರ್ನ ಕೊಡುಗೆ ಉಂಡತ್ತ ಅವು ಏತು ಕೊರ್ನೆಲ್ಲ ಕಡಿಮೆ ಅದು ಅವಿಷಯ ಅಂದೆ ಯಾನ ಅಂಚ ಎಂಕಲ ಒಂಜಿ ಅರ್ಥಧಾರಿ ಒಂಜಿ ವೇಷಧಾರಿನ ಭಾರಿ ಮಲ್ಲ ಅಭಿಮಾನಿ ಒಂಜಿ ಕಲಾವಿದ ಒಂಜಿ ಕಲಾವಿದನ ಅಭಿಮಾನಿ ಬೋಡು ಬೋಡು ಏತು ಬಂಗ ಕಲಾವಿದರು ಒರಿಪುನೆ ಅಭಿಮಾನಡೆ ಒರಿಪು ಅಭಿಮಾನಿ ಇತ್ತಂದ್ರೆ ಅಂಚ ಯಾನ್ ಭಾರಿ ಉಮೇದ್ರು ಒಂಜಿ ಆಟೋ ಹೋಗಿ ಎಂಕ ಆ ಜನ ಅಂಡನೇ ವೇಷ ತೂ ಒಡಂದು ಪೋತೀನಿ ಅಂದ ಎದುರು ಕುಳ್ಳುದೇವೆ ಕುರ್ಚಿ ಇಲ್ಲದಿರ್ತೇವೆ ಹೋಗ್ತೀನಿ ಅದೊಂದು ಬೋದು ಎದುರು ಕುಳ್ತೀನಿ ಆ ಜನತ್ತ ವೇಷ ತಗೊಂಡು ಕಾತೆ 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 ಸುರ ಅಂಡ ಆಟ ನಮ್ಮ ಕಾಪೋಡು ಅಂದು ಈತೆ ಬರ್ಬೋದು ಈತೆ ಬರ್ಬೋದು ಎಲ್ಲ ಬೊಲ್ಪುಗು ನೆನೆ ಪಣ್ಣೊಳ್ಳಿ ಹೋದ ಕುಲ್ಯಡ ನಾನು ಅಭಿಮಾನದ ವೇಷಧಾರಿ ನಾನು ನಿರೀಕ್ಷೆ ಕುಲ್ಯ ಆಟ ಸುರಾಂಡ್ ಸಾಧಾರಣ ಕಡ್ಲೆ ಮಂತ ದೇತೊಂದು ಕೈತಲೆ ದೀತೆ ಸಂತೆಗೆ ಹೋದ ಅಣ್ಣ ಮೇರೆ ಬತ್ತು ಬೇರೆ ಅರ್ಥದಾರಿ ನಕಲ ಮಲ್ಲ ಸಮಸ್ಯೆ ಅವು ಪಕ್ಕ ಬತ್ತು ಹೋಯ್ತು ವಾರ ಅಂಚ ಎದುರು ಬೋದು ಕುಲ್ಯನ ಆಟ ಸುರಾಂಡ್ ರಡ್ಡ ಸೀರಿಯಸ್ ಬತ್ತನೆ ಸೀರಿಯಸ್ ಸುರುತ ಶ್ರೀವೇಶ ತಾನನಂತ ತಾನನಾದತ್ಯ ಮುಖ್ಯ ಶ್ರೀವೇಶ ಮುಖ್ಯ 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 ಶ್ರೀವೇಶ ಬ್ರಾಂಡ್ ನಾನು ಆಟ ಸುರಾಂಡ್ ಈ ಪಾಪ ಉಲಾಯಿ ಪೋಯರು ಮತ್ತೆ ಸುದ್ದಿಜ್ಜಿ ಪತ್ತಾರೆ ಅದೇ ಆ ಮಲ್ಲ ಎಸದೆ ದೀಪ ಬತ್ತದ ಒಬ್ಬನೇ ಅದಷ್ಟೇ ವೇಷದಾಗ್ಲು ಪೂರ ಬತ್ತು ಬೋತೆ ಸುರುತ್ತಾಗ್ಲ ಆಟ ಸುರಾತೆ ಕತೆ ಸುರಾಂಡ್ ಪತ್ತಾರೆ ಅಂಡ್ ಪತ್ತೊಂಜರೆ ಅಂಡ್ ಕಡ್ಲೆ ಮುಗ್ಗಿನ ಎಣ್ಣ ಒಂಜಿ ಮೇರ್ತೋ ಜೆರಿ ಕುಡೊಂಜಿ ಕಡ್ಲೆ ಸುರು ಮಲ್ತೆ ನಿಕ್ಕಪ್ಪ ವಿಷಯ ಗೊತ್ತು ಈ ಮಲ್ಲ ಮಲ್ಲ ವೇಷದಕ್ಲು ಬರೋ ಸುರುಕು ಬರ್ಪುಜೆ ಹೌದೇ ಬರ್ಪುಜೆ ದಯವಿಟ್ಟು ಸುರುಕು ಕೆಲವು ಚುಂಗುಡಿಲಿ ಇಲ್ಲ ಅಲ್ಪಿದಾಯಬಾರ್ದು ನಮ್ದು ಇದಪ್ಪು ಮುಲ್ ಬರೋದು ಒಂದುಪ್ಪ ಅಂಚೆನೆ ಪತ್ತಾರೆ ಅಂಡ್ ಕಾತೆ ಚುಂಗುಡಿಲಿ ಬತ್ತು ಪೋಯ ಪತ್ತೊಂಜರೆ ಅಂಡ್ ಕಾತೆ ಕುಡೊಂಜಿ ಚುಂಗುಡಿ ಬತ್ತನ್ ಪೋಂಡು ಪದ್ರಾಡಾರೆ ಅಂಡ್ ಪದ್ರಾಡಾರೆ ಪದ್ರಾಡ ಮುಕ್ಕಾಲ ಅಂಡ್ ರಡು ಮೂಜಿ ಚುಂಗುಡಿಲಿ ಬತ್ತ ಪೋಯ ಬತ್ತ ಪೋಯ ಅದಾರ್ನ ಒಂಜಾರೆ ಅಂಡ್ ಲಾಕೊಂದು ಪೋಯ ಬಣ್ಣದ ಕೋಣೆ ತಡೆ ಪೊತ್ಕೇಂಡು ಆರೊಂಜಿ ಗಡ್ಡ ಕಟ್ಟದ ಮಾತ ಒಂಜಿ ಕ್ರಮ ಬರ್ಪೇರತ್ತ ಆರು ಆರು ಏತು ಬರ್ತುಗು ಆರು ಏತು ಬರ್ತುಗು ಬರ್ಪೇರಿ ಆಂಡ್ರಿ ಪತ್ತೆರ ಮೂಲ್ ಬತ್ತದ ಆಂಡಾರು ನಿಕ್ಕೊಂಜಿ ಉಲ್ಲಾಸ ಬುಕ್ಕ ಕೊಳಲಿದ ಸಂಘದ ಇಟ್ಟೆ ಬರೋದಿಲ್ಲ ಅಂಡೆ ಬುಕ್ಕಲೊಮ್ಮೆ ತಾಂಡ್ರಿ ಬುಕ್ಕೊಂಜಿ ಚೀಲದ ಕಡ್ಲೆ ನಾನು ಉಡೆತ್ತಿ ನೀರು ಬತ್ತಿ ಬುಕ್ಕ ತಿನ್ಕಂತ ತೂಪುನ ಉಮ್ಮೆ ಕಡ್ಲೆ ತಿನ್ನಾರೆ ಆತ ಉಮ್ಮೆ ತಿಂಕ್ ಜಾಗೃತ ಮಲ್ತೆ ಕಾತೆ ರಡ್ಡಾಂಡ್ ಕಾತೆ ಕಡ್ಲೆ ಕೈ ಬಾಡಿಯ ಅವು ಮುಗ್ಗಿಲಿ ಮೂಜಾಂಡ್ ಮೂಜಾರಾಂಡ್ ಮೇರಿಗೇರು ಕೂಡ ಬೋದ್ಕೆಂಡೆ ಆಂಡ್ ತಿರ್ಗೇರು ಮೂಲು ತಿರ್ಗೇರು ಬೂರಿ ಬೂರಿ ಕೊಡಿ ಅತ್ತೆ ಮಾರ್ಗ ತಿರ್ಗದ ಬೂರಿ ತಿರ್ಗದ ಬೂರಿಯೇರು ಇಂಚಿ ಬತ್ತೇರು ಬುಕ್ಕಲ್ಲ ಉಮ್ಮೆ ತಾಂಡ್ ಗಟ್ಟಿ ಮಲ್ತಕ್ಕೆ ನಿದ್ರೆ ಬರೋದುಂಡು ಕಣ್ಣು ರಡ್ಡು ಕಡ್ಡಿ ದೀದಿ ಇಂಚ ಕಾತು ಬುಲ್ದು ತೂಕಾಂದು ನಾಲಾರೆ ಐನಾರೆ ಆತನ ಕಣ್ಣು ತೂಕರ ಸುರ ಇಂತು ನನ್ನ ಬರ್ಪೆರು ಗಂಟಿದೆ ಅಂದ ಪಂಡೆ ಚೂರು ಅಂದ ಅತ್ತ ಅಂದೆ ನಿದ್ರೆ ಬತ್ತು ಅಂದ ಅತ್ತ ಕಣ್ಣು ಮುಚ್ಚಿ ಕಣ್ಣು ಮುಚ್ಚಿ ಆತ ಹೊರತು ಕಣ್ಣು ಮುಚ್ಚಿದ ಬುಲ್ಲ ಅನ್ನಗ ಬಿಚ್ಚ ಒಂದು ಪೂರ ಒಂದೇನು ಬಿಚ್ಚ ಒಂದು ಅಂದ ಆತನಾಗ ಆಟ ಮುಗಿದ ಆಟ ಮುಗಿದ್ದೀನಿ ಅಪ್ಪ ನೆಂಚಾದಿ ಪೊಡಿಯ ಈ ಕಣ್ಣು ಮುಚ್ಚಿದುಲ ಆ ಕಣ್ಣು ಮುಚ್ಚಿನ ಮಧ್ಯೋಡು ಆರು ಬತ್ತದು ಪೋತೆ ಏ ನಾ ಕಡ್ಲೆ ಕಂಡದು ಕೇಂಡಾನು ಎನ್ನ ನಿರಾಶೆ ಆಯ್ತು ಅಂಕ ಹೋದ ಕೇಂಡೆ ಅಣ್ಣ ಆರು ಗಡ್ಡದಾರು ಒಂಜಿ ಕುಜ್ಜದಾರು ಒಂಚೂರು ಆರು ಏತು ಬರ್ತುಗು ಬರ್ಪೇರು ಪಂಡರ ತನಿಗಳು ಆರು ಅರವತ್ತು ವೈರು ಇಜ್ಜಿ ಬುಕ್ಕತೂನಾಗ ಇಜ್ಜಿ ಇಜ್ಜೆ ಇಜ್ಜೆ ಜಾನಾನೆ ಇಜ್ಜಿ ಬೈದಿಜ್ಜಿನ ಬೈದಿನ ಇಜ್ಜಿ ಈ ಕಲಾವಿದರ ಪುರ ಜೀವನ ಒಂಚೂರು ತೆರೆಯೋನಡಮ್ಮ ಈ ಆಟ ತೂಯರಬಹುದು ಕುಲ್ಲುಂಡ ಯಾವನ್ ಕಲಾವಿದನ ಜೀವನದ ಏತು ಕಷ್ಟ ನಷ್ಟಲು ಇಪ್ಪುನು ಬಣ್ಣ ಕಲಾವಿದ ಏರಲ್ಲ ಪನ್ಪುಜೆ ರಂಗಗೂ ಪ್ರವೇಶ ಆಯರಂದು ಬಣ್ಣಗ ಆಗ ಸುದ್ದಿ ಬರ್ಬಿಡು ಆಯನ ಅಮ್ಮೆ ಸೈತಿರಂದು ಆಂಡಲ ನೆನಪದಿ ಒಂಜಿ ದಾಯವಂಡ ಏನನ್ನು ತುಯರ ಬೈದಿನ ಜನಕ್ಲ ಮನಸ್ಸನ್ನು ಗೆಂದೊಡು ಅಕ್ಲೆ ಎನ್ನ ಸಂಪತ್ತು ಅಕ್ಲೆ ಎನ್ನ ಬದುಕಂದು ಎಲ್ಲಿದೆ ಅಕ್ಲೇನ ಮನಸ್ಸಿಗೆ ಸಂತೋಷಕ್ಕೆ ನಮ್ಮನ ಪುಣವಲುಂಡು ಆಂಡಲ ಆಂಡಲ ಅವೇನು ಮನಸ್ಸಿನ ದೀವನಂದ ಆಯ ಬರ್ತದೆ ಗೊತ್ತಾಂಡ ವಿಷಯ ಮಾತ್ರ ಸತ್ಯನೇ ಆರು ಆರ್ ಬರ್ಪುನಾರುಳ್ಳೆ ವೇಷಧಾರಿ ಆರ್ ನಮ್ಮೀರ್ ದುಂಬೆ ಹೋಗ್ತೀರಿ ಅರ್ನ ವಿಷಯ ಬುಡ್ಕ ಅರೇಗ ಆತ್ಮಲ್ಲ ಮಂಡೆ ಇತ್ತ ಮಲ್ಪೊಡುಂದಾಳೆ ಜನ ಅರ್ನ ಎಲ್ಲೇ ಪ್ರ ಎಡುಪುನ ಕಣ್ಣು ಪೋತೀರಿ ಉಪ್ಪಾಡಿ ಒಂದು ಎನ್ನ ಸಮಸ್ಯೆ ನಾನು ಕೇಂದ್ರದೆ ಬಿಡಿಯ ತಾಯಿ ಬತ್ತಿ ಚೇರಿ ದಾದನ ಸಮಸ್ಯೆ ಉಂಡ ದಾದನ ಅಂಚ ಇನ್ಯಾನು ಬೊಕ್ಕ ಕಲಾವಿದರುಂಡತ್ತ ಪಣವುಗು ಬೋಡಾದ ಬರ್ಪುನತ್ತೆ ಅಚ್ಚಪ್ಪ ಅಕ್ಲ ಕಲಾ ಸೇವೆ ಅನ ಪಣವು ಇಜ್ಜೆ ಪಣವು ದಾಲ ಪೂರ ಸೇವೆ 5,000 ಈತ ಈತ ಕೊರ್ನ ಕಲ ಈ ಪಲ್ಲೆ ಪಣ್ಣಿನ ಕಲಾವಿದ ಆ ಜನ ನಿಜವಾದ ಪಣವದ ಬಗ್ಗೆ ಇಪ್ಪದ ಇಚ್ಚಪ್ಪ ಪಣವು ಎಣ್ಣೆಚ್ಚಿ ಅಂಚಂದು 10,000 ಹೊಡೆದು ಮಿತ್ತೆ ಹೊಡ್ಚಿನ ಬಂದ್ರೆ ಮಾತೆತ್ತ ಒಟ್ಟಿಗೆ ಎಣ್ಣೆದಾವುಡು ಗೋಣಿದಾವುಡು ಬಿಡಿ ಹೆಂಗ ಬೇಜಾರವತ್ತು ದಾಳಿ ಬತ್ತ ಜೇರಿನ ಮನ್ಪು ನಾವು ಬೋಡ ಶೋಧನೆ ಮಲ್ತೆ ತಾಯಿ ಬತ್ತ ಜೇರಿ ಇಲ್ಲಿ ಎಕಡು ನೀ ಶೇ ಪಂಡರ ಅಕಲ ಇಂಚೆ ಇಂಚಿನ ಬಂಗೊಪ್ಪು ಅಕಲದಲ್ಲ ತಾಪತ್ರೆಪ್ಪು ಸಮಸ್ಯೆ ಒಪ್ಪು ಯಾಲ್ಲ ಸತ್ಯ ಕಲಾವಿದರ ದಿನಕ್ಕೊಂಜಿ ಊರುಗು ಪೋಪುನ ಎಂಚಿನ ಮತ್ತ ಬಂಗ ಕಷ್ಟ ಉಂಡು ಏರೇ ಗೊತ್ತು ಇಂದು ಆಟದಾಕಲ್ನತೆ ಯಾನು ನಿರೀಕ್ಷೆ ದೀತನ ಕಲಾವಿದನ ವಿಷಯನೇ ಬೇಕು ಅಂದ ಅಮ್ಮೆದಾಲೆ ఆయన ಅಮ್ಮೆ ಸರಿ ಉಂಡು ದಾಲಾತಿಜಿ ಅಂಡ ವಿಷಯ ಬೇತೆ ಒಂಜಿ ಕಡೆಗೆ ಆಟೋ ಬೋತಿ ಅಲ್ಪ ಎಣ್ಮ ಸರದೆತ್ತೊಂದಿ ಐನು ಮುಗಿತ್ತು ಬುಕ್ಕೊಂಜಿ ಕಡೆಗೆ ಬೋತಿ ಅಲ್ಪ ಎಣ್ಮ ದೆತ್ತೊಂಡಿ ಬುಕ್ಕೊಂಜಿ ಕಡೆಗೆ ಬೋತಿ ಅವಳು ಅರ್ಧ ಮಲ್ತೆ 10 ದೆತ್ತೊಂಡಿ 10 ಒಟ್ಟುಗು 8 8 16 ಏತಾನೆ ಆತನು ಒಟ್ಟುಗು ಮಲ್ತಿ ಇಲ್ಲಡೆ ಬೋದು ಚೋಚ ಮುಲ್ಪ 18,000 ಆಗಿದೆ ಈಗ ಏರ್ ಯಾನ ಆಟೋ ಹೋಗ್ನೇನು ಉಂತಾಯಿನಿ ಐದು ದುಃಖ ಆಟದ ವಿಷಯ ಬಿಡು ಆಟದ ವಿಷಯ ಬಿಡು ನನ್ನ ಖಾಲಿ ಒಂಜಾರ ಆಟದ ವಿಷಯ ಬಿಡು ಬಡ್ಚು ಬಡ್ಚು ಬಿಡಿ ವಿಷಯ ಬಿಡ್ಕ ಅಂಚ ಏನ್ ಜಾತ್ರೆಗೆ ಬೇ ಜಾತ್ರೆ ಒಂಜಿ ವಿಶೇಷ ತನಿಕಲ ಆದಂಬೆ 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 ಉಲಾಯ್ತಂಗ ನೋಡು ಪೂತೇರಿ ಪಿದೈದಂಗ ನೋಡು ನೇಲ್ತೇರಿ ಎಂಜಿನ ಪಾತಿರ ಒಂದೇನೆ ಪುಣ್ಯ ಮಾರೆ ಎಂಜಿನ ಪಾತಿರ ಒಂದೇನೆ ಸರಿ ಇಲ್ಲ ಸರಿ ಇಲ್ಲ ಎಂಜಿನ ಬಂಡ ಉಲಾಯ್ದಂಗ ನೋಡು ಪೂತೇರಿ ಪಿದಾಂಗಿದಂಗ ನೋಡು ನೇಲ್ತೇರಿ ಎಂಚಿನ ಪಂಡ ನಿಕ್ಕು ಗೊತ್ತುಂಡ ದೇವೇರ್ ನಾಜ ನೆನೆಪು ಎಂಚಿನ ಬಂಡ ಉಲಾಯ್ದಂಗ ಉಂಡು ಪೂತೇರಿ ಪಿದಾಯ್ದಂಗ ಉಂಡು ನೇಲ್ತೇರಿ ಕುಡು ಅವೇನೆ ಬಂದ್ಪೆತ್ತಂಬೆ ಅವಿ ಅವಿ ಕುಡು ಅವೇನೆ ಬಂದ್ಪೆತ್ತ ಅವಿ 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 ಏನೇ ಬದಲ್ ಮಲ್ ಹಾ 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 ಇಂಚ ಉಲಾಯ್ದಂಗ ನೋಡು ಪೂತ ತೇರು ಪಿದಾಯ್ದಂಗ ನೋಡು ನೇಲೆ ತೇರು ಐನು ಪೂತೇರು ದೇಲ್ತೇರು ಉದ್ದ ಗುದ್ದಿ ಅಂಡ ಅರ್ಥ ಭೇಟಿ ಆಗ್ಬಿಡು ಅಂಚ ಜಾತ್ರೆದಲ್ಲಿ ಒಂಜಿ ಜನ ಒಂಜಿ ಜಾತ್ರೆದಲ್ಲಿ ಒಂಜಿ ಜನ ಒಂಜಿ ಜನ ಒಂಜಿ ಜನತ್ತಿಯೇ 10 100 1,000 ಲಕ್ಷತ್ತು ಒಂಜಿ 75 ಜನ ಲಕ್ಷ ಗಟ್ಟಲದ ಲೆಕ್ಕದೆತ್ತ 75 ಜನ ಅವನು 75 ಲಕ್ಷ ಜನ ಒಂದು 75 ಲಕ್ಷ ಜನ ಸೇರಿ ಭಾವನೆ ನಿನ್ನ ಮನಸ್ಸಿಗೆ ಬಿಟ್ಟುಂಡು ಭಾವನೆ ಆತನಾಗ ಒಂದು ಬಾರಿ ಮಲ್ಲ ವಿಶೇಷ ಅಲ್ಪ ದೇವಿ ಅವ್ ನಿನ್ನ ಸುರುತೋಬಿಡಿದಿ ಪುಗುಣಂಬ ಅವ್ರ ಅಡ್ಡದಾಳು ಜಗದಂಬಿ ಅಂಬಿ ಜಗದಾಂಬ ಕಾಳಿಗಂಬ ಎಂಜನಗಂಬ ಕಾಳಿಗಂಬ ಅಪ್ಪೆ ದೇವಿ ಅವ್ ನಿನ್ನ ಬಿಡಿದೆ ಮದುವೆ ಜೇತ್ಲಪ್ಪ ಏನು ಅವತ್ತು ದೇವೇರ್ನ ದೇವೇರ್ನ ದೇವಿ ಸುಗುಣಂಬ ಪುಗುಣಂಬ ಜಗದಂಬ ದೇವಸ್ಥಾನ ಅಂದೆ ದುರ್ಗಾ ಪರಮೇಶ್ವರಿ ಅಂದೆ ದೇವಿ ಅಮ್ಮ ಅಮ್ಮ ಭ್ರಮರಾಂಬಿಕ ಅಮ್ಮ ಹೋಯಿನ ವಿಶೇಷ ಅಲ್ಪರ್ದು ಸೀದಾ ದನಿಕುಲೆ ಬ್ರಹ್ಮಾವರೆಗೂ ಪೋಯ ಅವಳು ಇರಲಿ ಬ್ರಹ್ಮಾವರೆಗೂ ಪೋಯ ಪೋಯ ಅವಳೊಂದು ಬಾರಿ ಮಲ್ಲ ವಿಶೇಷ ದನಿಕುಲೆ ದಾದಯ ಇತ್ತ ಯಾನಿರೊಂದು ಪ್ರಶ್ನೆಗೇನು ಕೇನಡ ಪ್ರಶ್ನೆ ಈ ಅಂದೆ ಈ ಹೀಗೇನ್ರಿ ಎಲ್ಲ ಎಂದ ಇರ್ಲಿ ಕೇನು ಇತ್ತ ದನಿಕುಲೆ ಸೈತನಾಗಲು ಜುವಾಪೇರ ಮಂಡೆ ಸಾರಿ ಉಂಟು ಮಂಡೆ ಸಾರಿ ಉಂಟು ಸೈತನಾಗಲು ಜೀವಾಪಣ ಕ್ರಮ ಉಂಟ ಇಜ್ಜತಿ ಇಜ್ಜಿ ಇಜ್ಜಿ ಅವೇ ತಾನೇ ಆಪುಜಿ ಆಪುಜಿ ವಿಷಯ ನೋಡ ವಿಷಯ ಸಂಗತಿ ಬೋದು ವಿಷಯ ಅಲ್ಲ ವಿಷಯ ಇಜ್ಜಿನ ಒಂದು ಸೈತನಾಗ್ಲೇನು ಕುಡೋರ ತುಯ್ಯಾರ ಜಜನಾಚರ ಬೈ ಇಜ್ಜಿ ಲೆಕ್ಕ ಮಾಡಿ ಅವು ದಾನೆ ಅಂತ ದನಿಗಳೇ ನಾನು ಸಂಗತಿಗೆ ನೋಡ ದಾದೆಯ ಸೈತನಾಗ್ಲೇನು ಬಿರೋದ್ ಜುವ ಮಲ್ಪಾರ ನಿನ್ನ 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 ಅಮ್ಮೆ ಕುಂಡಚ್ಚೆ ಬದುಕುದೇನಾ? ಅಯ್ಯೋ ಅಯ್ಯೋ ನಿನ್ನ ಅಮ್ಮೆ ಕುಂಡಚ್ಚೆ ಬದುಕುದೇನೆ? ಆರ್ ಬದುಕು ಜರೀತೆ ಈರೆಲ್ಲ ಎನ್ನನ್ ಕೆರ್ಪರ ಅಂದ್ ಅವಳು ಕಾರ್ ಜೆಪ್ಪಲೆ ಇರ್ನ ಕಾರ್ ಒಲ್ದಿತ್ತ ಇರ್ನ ಕಾರ್ ದೀಲೆ ಓಲನ್ಲ ದೀಲೆ ಮೂಲ್ the ವರ್ಚಿ ಓಲು ಮೂಲ್ ದೀಲೆ ಎನ್ನ ಕಾರ್ ಎನ್ನ ಕಾರ್ದ ಮೇಲೆ ಇರ್ನ ಕಾರ್ ಉಂಟದ ಕಾರ್ ಓಲ್ ಪೋಪುನ ನಿಂಗೆ ಗೊತ್ತಾಗ್ತಿದೆ ಯಾರು ಮೆಲ್ಲದಿ ಮೆಲ್ಲ ಮೆಲ್ಲ ಅಲ್ಲ ಬೇನಾಪುನ ಎಂಕೆ ಅಂಚೆ ಅದನುಗಳೇ ಇಂದು ವಿಶೇಷ ಬ್ರಹ್ಮಾವರಡು ಇದೇಗ ನೆನಪುಂಡು ಆನಿ ನಮ್ಮ ಗುರುಮಾಟೋಡ್ದು ಬನ್ನಗ ಏರು ಆನಿ ಆನಿ ಗುರುಮಾಟೋಡ್ದು ಬನ್ನಗ ನೀರ್ದಡೆ ಬನ್ನಗ ಕೀರ್ತಿ ಕೀರ್ತಿ ಸಹಿತ ಎಂಚಿನ ನಾಡುವ ಇದು ಅಂಚಿಂಚು ಪಾರಿ ನೀರು ಮೂಲ ಇತ್ತಾರಂತ ಅವಳು ತಿಕ್ಕೊಂಡಿದ್ದಾನೆ ಕೆಲೆಂಜಿ ಅಂಚೆ ಅಲ್ಪ ನಾಡ್ ನೀರು ನನಗಲ ಬ್ರಹ್ಮಾವರಡು ಈ ಎಣ್ಣೆ ತುಪ್ಪರು ಕೀರ್ತಿ ಬದುಕದು ಜೆಂದೆ ಬ್ರಹ್ಮಾವರಡು ಬೇಚ ಮರಕಲನ ಇಲ್ಲಲೇ ಕೀರ್ತಿ ಬದುಕದು ಒರಿದೆ ಕತ್ತಿ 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 ಕುತ್ತುಂಡ ನೆತ್ತೇರು ಬರ್ಪುಂಡು ಕತ್ತಿ ಕೀರ್ತಿ ಪಡುವ ಮೂರ್ತಿಯನ್ನ ಪಗೆಮಾನ ಆದವರಿಗೆ ఆయన ತರಗಡಪಡೆ ಬಟ್ಟೆ ನಮ್ಮ ಮನಸ್ಸಿಗೆ ಸಮಾಧಾನ ಇಚ್ಚಿ ఆయన ನೆತ್ತడు ಕೈದೆಕ್ಕುಡನೆ ಬಟ್ಟೆ ನೆಮ್ಮದಿ ಇಚ್ಚಿ ಕೀರ್ತಿ ಕೀರ್ತಿ ಏತ್ ಬುರ್ತು ಎಂಚಿನ ಆಪುಂಡು ಯಾನ ತರಗಡ್ತು ಬರ್ಪೆ ಆತ್ರೇಟು ನೆಟ್ಟು ತೂವನು ಅವು ಅವು ನೀರು ಬಂದೈತೆ ಅನ್ಬಿಡು ಮುಲ್ಪದ ಜವಾಬ್ದಾರಿ ಪುರ ಜವಾಬ್ದಾರಿ ನೆನಪುಣ ಏನು ಕಾತಂದಿತ್ತೆ ಜವಾಬ್ದಾರಿ ಬೋಡು ಅವಳು ಅವಳು ಬಲೆ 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 ಅವಳೆ ಅವಳೆ ಅವಳು ಅವಳು ಹ್ಞೂ ಬಲೆ ಹಾಂ ಸರಿ ನೆಂಪು ಓ ಮಗ ಒಂಜಿ ಗಳಿಗೆ ನಿಕ್ಕ ಅಧಿಕಾರ ಕೊರ್ನಿ ಒಂಜಿ ಗಳಿಗೆಡೆ ಈತ ಬದಲಾವಣೆ ಮಲ್ತ ಎಲ್ಲೆ ಪೂರ್ತಿ ನಿಕ್ಕ ಮುಲ್ಪದ ಅಧಿಕಾರ ಕೊರ್ರ ನೆನ್ನಬರು ಬಿಚ್ಚದ ಮಾರು ಜನಿ ಒಕ್ಕಲು ಕೊರ್ಪು ಜೇರತ್ತೆ ಸರಿ ದಾ ಪುರ ಕೊರ್ತು ತುಲಿ ನಿಕ್ಕು ನಿಕ್ಕು ಕೊರೆ ದಾ ಎನ್ನ ಪ್ರತಿನಿಧಿ ಆದಿ ಭಂಡಾರದ ತರ್ಕೋಲು ಮುಟ್ಟೋಡ್ತಿ ಗೊತ್ತಾಡ ಬಾಗಿಲು ದೆತ್ತೆ ಬೋಲಿ ನೆನಪು ಈ ಮಲ್ಲಾಕಲ್ನ ಮಂದ ಒಂದೇ ಅವಸ್ಥೆ ಪೂರ ಪಾಪದಾಕಲ್ನ ಮಂಡೆ ಕುಟ್ಟಿಬಾರ್ದು ಪೂರ ಬೆನ್ಪದು ವಾವ ನರಕೊಡು ನಮ್ಮ ಈ ಪೇದಾಕಲಿಗೆ ಈ ಬಂಗಾನೆ ಪುಂಡು ಬೇತದಾದ ಉಂಟು ಏ ಪಾಯಿ ಇಂಚಿನ ಅಂದ್ರೆ ನಮ್ಮ ಯೋಚನೆ ಆಲ್ಪೋಡು ಮಲ್ಲಾಕಲ್ನಾಡೆ ಬೇಲೆಗೆ ಸೇರಿನಾಗ ಏ ಬಿಡ ಎಂಕ್ಲು ಯೋಚನೆ ಆಲ್ಪೋಡು ನೀವು ಎಂಕ್ಲಿಗೆ ತಲ ಸಂಬಳ ತಿಕ್ಕೊಂಡತ ಮೋಸ ಮಲ್ಪ ಇರತ್ತ ಏರ್ನ ಮಂಡೆಗೆ ಮೇ ಕುಟ್ಟಿವಾದು ಏರ್ ಮೇ ಮರಲಿ ನಾನು ನಿಕ್ಕು ಮರಲಲ್ಲ ತೋಜು ತೋಜು ಜರ ಅಂದ್ರೆ ಯಾನು ಮರಲಿ ಜಾಗೃತೆ ಸರಿ ಫೋನ್ ಪಾತ್ರ ಅದ ಅಪ್ಪಗ ಪಗ ಬರ್ಪುನ ಅಭ್ಯಾಸ ನಮಕ್ಕೊಂಜಿ ಅಧಿಕಾರ ದಿಕ್ಕ ಏತು ಸಮಯ ಕಾತಂದುಲ್ಲ ಕಟಪಾಡಿದ ಕೊಕಾಡೆ ತೂದು ಓಂಗುನೆಕ್ ಅನುಭವ ಮಲ್ಪು ಒಂದು ಏತು ಸಮಯ ತೂಂದೇ ಉಲ್ಲ ಹೊರಕುಲ್ಲೋಡು ಹೊರಕುಲ್ಲೋಡು ಮಲೆ ಆ ಯೋಗ ಬತ್ತಂತುಲೆ ಎಂಚಿನ ಸಭೆ ಓ ಪಳ್ಳಿರೇನಯ್ಯ ಕೇರಳ ಬಾಕಿದ್ದಕ್ಕೆ ಬಾತೇರು ಕೇರಳ ಬಾತೇರು ಬಲ್ಲಿರೇನಯ್ಯ ಕಟಪಾಡಿಗೆ ಯಾರೆಂದು ಕೊಂಡಿದ್ದೀರಿ? ಮಾಯಿಲ ಮಹಾಪ್ರಭು ಮಾಯಿಲ ಮಹಾಪ್ರಭು ನೋಡಬಾರದೆ ಪುರಸಭೆ ಸಭೆ ಪುರಭವನ ಸಭೆಗೆ ಬಂದ್ಬಿಟ್ಟು ನಾವು ಐನು ಚೂರು ವರ್ಣನೆ ಮಾಡ್ಬೋದು. ಎಡತ ಬಿಡ ಅಂಜೋವುಗಳು, ಬಲತ ಬಿಡ ಪೊಂಜೋವುಗಳು, ಮಧ್ಯದಲ್ಲಿ ಅಂಜೋವು ಪೊಂಜೋವು ಕಿನ್ನಿಗಳು ಕಿತ್ತಲೆಗಳು ಜೋಗುಗಳು ಬಾರೆ ನೋಡಬಾರದೆ ಸೌಂದರ್ಯ. ಇದೇನು ಇದೇನು ನರ್ತೆ ನರ್ತೆ ನಯ್ಯ ಅರಿತೆ ನರಿತೆ ತೆರೀನಿ ಗೊತ್ತಾನು ಗೊತ್ತಾನು ಬಂಜಿಯಲ್ಲಿ ಬಡವಾಗ್ತಿದೆ ಅಲ್ಲಿ. ಇದಕ್ಕೆ ಒಂದೇ ಒಂದು ಪರಿಹಾರ. ಏ ನನ್ನ ಎರಡನೇ ಬುಡದಿಯಾಗಿಕೊಂಡಿರ್ತಕ್ಕಂತ ಶ್ವಾನ ಸುಂದರಿ ಸೊರತ್ತಲೆ ನುಂಗೆಲ್ ನಂಗನ್ನು ಸೂಟಲ್ಲಿ ಹಾಕಿಡು, ಬಟ್ಟಲ್ಗೆ ಗಂಜಿ ಹಾಕಿಡು, ಈಗಲೇ ಸಭೆಯಲ್ಲೇ ವಿಸರ್ಜನೆ. ಸಭೆಯನ್ನು ವಿಸರ್ಜನೆ ಮಾಡ್ತದೆ ಹೋಗು. ನಂಗೆ ನಂಗೆ ಅಪರೂಪ ಕುಳ್ಳುನಾಗ ಒಂಜಿ ಎಂಕಿನ ಮಿಗಿಲೆಗೆ ಎನ್ನ ಪೋನಾಗ ಅಂಚೆ ಒಟ್ಟಾರೆ ಬಿಟ್ಟು ಬೇಜಾರಾಪುನವರ ಸೈ. ಬಾಕಿಲು ಎತ್ತುದುಂಡು ಬರೋಲಿ ಬರೋಲಿ ಹೆಚ್ಚು ಕಡಿಮೆ ಹೆಚ್ಚು ಕಮ್ಮಿ ಚಾಪಿ ನಾವು ಏನಪ್ಪ ಬರ್ತಿ ನಾವು ಕೈ ಮುಗಿತೊಂಡೆ ಬತ್ತನೆ ದಾದೇನು ನಾಡುವ ಅತ್ತ ಬತ್ತುನುಂದು ಬಂಡರು ಓಲೆ ಬತ್ತುನುಂದು ಯಾನು ಬಣ್ಣಿನ ಗೊತ್ತಾಯ್ತು ನಿನಗೆ ಬಡವೆ ಆಯಿನಂಚಿನ ಈ ಶ್ರೀಮಂತ ಆಯಿನಂಚಿನ ಎಂಕ ಕೈ ಮುಗಿನಡೆಗೆ ಯಾನು ನಿಕ್ಕ ಪ್ರತಿ ನಮಸ್ಕಾರ ಕೊರೆಯಂದ ನಿಕ್ಕಲ ಎಂಕಲ ವ್ಯತ್ಯಾಸದ ದೊಂಡಿಯ ಒಂದು ಕೊರ್ನೇನು ಫಿರ ಕೊರ್ಪುನ ಅಂದಾಜು ಇಜ್ಜೋಡು ಒಂದು ಜನ ಯಾರೊಂದು ಗೊತ್ತಾಯ್ತ ಕಟ್ಪಾಡಿದ ಅರಸು ನಾಗಣ್ಣಿ ಓ ದೇವರಣ್ಣ ಬಲೆ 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 ಬತ್ತಿಲ್ಲ ಕಣೆ ಮನುಷ್ಯ ಬಲೆ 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 ಕುಳ್ಳೆ ಕುಳ್ಳೆಣ್ಣ ಕುಳ್ಳೆ ಬಲೆ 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 ಒಂದು ಇರಗ ಬೆಚ್ಚನ ಬೆಚ್ಚ ನಿನ್ನ ಅಮ್ಮ ಅತ್ತೆ ದೊಂಡೆಗೆ ಮೈಪೆರೆ ಬೆಚ್ಚ ಪಾಡುವ ಪಾಡುವರ ಏರಿ ಪರ್ಪುಣ ಅಭ್ಯಾಸ ಉಂಡ ತಕ್ಕ ಪರ್ಪುಣದಲ್ಲ ಪೇರ್ಮಿನಿ ಅವ್ವ ಆಸರ್ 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 ಎತ್ತೊಂಡ ಅಭ್ಯಾಸ ಉಂಡ ಯಾನೆ ಒಟ್ರಾಸಿ ಪುರ ಪರ್ಪುಜಿ ಅದಕ್ಕೆ ಲೆಕ್ಕ ಉಂಡು ತಲುಕುಲು ಬರ್ಪುನೋಡು ಇದು ಕಬಿಲ್ತಿ ಬೆತ್ತದ ಪೇರ ಕಬಿಲ್ತಿ ಬೆತ್ತದ ಪೇರ ಅದ ಐಕೊಂಚೂರು ಚೀಪೆ ಪುರ ಪಾಡ್ದು ಕೇಸರಿ ಉಂಡ ಕೇಸರಿ ಬೋರ್ಡ್ ಐಕ್ ಕೇಸರಿ ಬಾಡ್ಗ ಕೇಸರಿ ಬಾಡ್ನತ ಕೇಸರಿ ಕೇಸರಿಯಾ ನಿನ್ನ ಕೇಸರಿ ಅತ್ತೆ ಏನ್ ಒಳ್ಳೆ ಕೇಸರಿ ಬಾಡ್ದಕ್ಕೆ ಒರಿಯರು ಒಂಜಿ ನಮ್ಮನೆ ಬರ್ಪೇರು ಗುರುಜೋಡ್ಚಿ ಪರ್ಚಾಣ పేరు ಕೊರಿಯರೆ ಕೊರೊಲಿಯೇ ಗಡ ಸುಖೇಂದೆಲ್ಲ ಕೈ ಬಾಡ್ರೆ ಬುಡು ಪೂಜೆ ದಾನಿಕ್ಲೆ ನಾನು ಓಡಿ ಕೈ ಬಾಡ್ಲಿ ಅದು ಬುಡು ಪೂಜೆ ಪರಬೇರು ಪರಬೆಲ್ಲಿ ಜವನೇರನ ಕಡಪುಡಿಯ ಜವನೇರನ ಕಡಪುಡ್ತೂರ್ನ ಕಾರು ತೊಂಕರೆ ತೊಂಕುಂಡ ತೊಂಕುಂಡವು ಮಲ್ಲಜ್ಜಿ ಇಂದು ಒಂಜಿ ಕೆಲಸ ಅಲ್ಪ ನಾವು ಗೆಂದಲಿಗೆದ ಬೊಂಡ ದೆಪ್ಪ ಬೊಂಡ ಬೊಂಡ ಬೊಂಡದ ಒಂಜಿ ಹೆಣ್ಮ ಬೊಂಡ ಒಂಜಿ ಚೆಂಬುಡು ಪಾರ್ದು ಕೊನ ಹೆಣ್ಮೊನ್ನ ಹೊರನೆ ಪಾರ್ಪಾಡು ರಥ ಮಲ್ಲಕ್ಕನ ಬಣೇರ ಪುಜಿಗೆ ಪರ್ಚಾಣ ದಾನೆ ಯಾನು ಬೊಂಡ ದೆಪ್ಪಾಡುಂದ ಎಣ್ಣಿ ನಿತ್ಯಾನು ಪುರನೆ ಪೋಯಿ ವರುಡಾಯ ನಾರಾಯಣಿ ಎಂಗಳ ತಾರೇ ಮಿತಾರ್ನೆ ಮಿತಾರ್ನೆ ಅಲ್ತಿರ್ತ ಕೈ ಬಿಡ್ತಿ ಇತ್ತೆ ಸೊಂಟ ಜಿಲ್ಲಣ್ಣೆ ಗರೊಂದುಳ್ಳಿ ಅಂದ ತಾರೇಗೆ ಬರ್ತೀನೋ ಕ್ಲಿಯರ್ ಇಜ್ಜಿರ್ತದೆ ಅನಿಕ್ಲೆ ಮಲ್ಲೆಜಿ ಬೇತೆಂಜಿನುಂಡು ನಿನ್ನಡ ವ್ಯವಸ್ಥೆ ಈಗ ಚಪ್ಪೆ ನೀರು ದೊಂಡೆಗಾವ ನಾಚಿಗೆಟ್ಟೆ ಅದು ಎನ್ನಡ ಉಪ್ಪು ನಾವು ಚೌಳಿರು ಬರ್ಪಣ ಏನ ಬ್ಯಾನ ಚೌಳಿ ರಾವಂದ ಈ ಬರ್ನೆ ನ್ಯಾನ್ ಬರ್ಪೇನಾ ಅದು ಒಟ್ಟು ಕುಳ್ಳ ಪೋ ಅಂದ ಒಟ್ಟಿಗೆ ಬರ್ನ ಪೋ ಅಂದ ಎಜ್ಜಾ ಒಟ್ಟಿಗೆ ಕುಲ್ದು ಬರ್ನ ಅಂದ ಈ ಬರ್ಪಣೆ ನ್ಯಾನ್ ಬರ್ಪೇನಾ ಬರ್ಪುಜಾರ ಬೇತೆ ಬೇತೆ ತಂಡು ಕುಳ್ಳಿಂಜಿನಾರು ಬೊಕ್ಕ ನಿನ್ನ ಯಾನ್ ನಿನ್ನಡ ಬಾತೆರ ಬೈದಿನ ಐತಿ ಆಯ್ತೇನಾ ಏ ರಾಯ ಬಂಡ ಬೇಚೆ ಬೇಚೆ ಉಲ್ಲೇ ಆಯಲೆಪ್ಪು ಅದು ಇರಕ್ಕೆ ಬೇಚೆತ್ತ ಬೋಡ್ತೀನಿ ಈರಲೆಪ್ಪುಲೆ ಅವಂದ ಲೆಪ್ಪು ಮಾರ ಅದು ಈರಗ ಬೋಡ್ತೀನಿ ಈರಲೆಪ್ಪುಲೆ ಲೆಪ್ಪಿಯ ಈರಲೆಪ್ಪುಲೆ ಅಂದೆ ಒಂಜಿ ಬೇಚಾ ಓ ಏ ಇಂಜಿನೇ ನಿನ್ನ ಕುತಾಲು ಎನ್ನದಲ್ಲ ಜಪ್ಪ ಬೇಚೆ ಅಂದು ಆ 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 ಬೇಚಾ ಓ ಏ ತಾನೆಯಾ ದಾಳಜ್ಜಿ ಜೋಗ್ಲಾಟಿಗೆ ನೊಟ್ಟು ಓಲು ಯಾನ್ ಬೇಚನ್ ಲೆತ್ತೀನಿ ಅಂದು ಲೆಪ್ಪುಲೆ ಆ ಆ ಆ ಆ ಆ ಆ ಆ ಆ ಬೇಚಾ ಓ ಯಾವೇ ನಿನ್ನ ಒಕ್ಕದಾದ ಸ್ವಾಮಿ ಕೈಕಾರ್ ಬಲ್ತು ನಿನ್ನ ತಾಯ್ತೆಗ್ ಅತಿ ಬೇಚನ ಇಲ್ಲಾಕ ಬರ್ತದೆ ಬೇಚನ ಎದುರುಂತೊಂದು ಬೇಚನ ಲೆಪ್ಪುಲೆ ಎಂದು ಬಂಡ ಯಾನೇರ ಲೆಪ್ಪುನು ಇತ್ತೆ ಯಾನೆತ್ತ ಬೇಚೆ ಬೇಚ ಮರ ಕಲವಂಡ ಅಂದು ಈಯೇನ ಯಾನೆ ಎಡ್ಡೆ ಕುಸಾಲ್ದಾಯಿ ತುಂಬಾ ಎಡ್ಡೆ ಇತ್ತು ಇತ್ತಂತ ಚಳಿ ಕಾಪುಜಿ ಇತ್ತೆ ಮತ್ತ ಯಾನ್ ನಿನ್ನಡನೆ ಪಾತಿರ ಬೈ ಎಡ್ಡೆ ವಿಷಯ ಅಂದೆ ಒಂಜಿ ಆಣನ ಸಾಂಕೊಂದುಲ್ಲವೇ ಮೂಲು ಜೋ ಜೋಕುಲು ಒಂಜತ್ತಪ್ಪ ಕೆಲವು ಜೋಕುಲುಲ್ಲ ಇತ್ತೆ ಬರ್ಪ ಮಾತ ಕೆಲ ಮಾತ ಮೂಲೇ ಪಾಡರಿ ಬುಡ್ದು ಸಾಯ್ಪು ಯಾನ್ ನಾನು ಜೋಕುಲು ಲೆಕ್ಕದೆ ಪೆರ ಬೈದಿನಿ ಬೊಕ್ಕ ಇರು ಕೀರ್ತಿ ಪಣ್ಬಿಡು ಆಣನ ಸಾಂಕೊಂದುಲ್ಲ ಪಣ್ಬಿಡು ಸುದ್ದಿಯನ್ನು ಕಿವಿಗೆ ಬುಡ್ದು ಆಯನ್ನ ಪಗಿಮಾನಿ ఆయన తరగడుపు నడబెట్టిన మనసుకు సమాధానం ఇచ్చి ఆయన నెత్తాడు కైదెక్కు నడబెట్టాక మనసుకు తృప్తి ఇచ్చి దా ಕೈ ನಿಲಿಕೆ ಪಣವುದಿತ್ತು ಆನನ ಎಂಕ ಬುಡ್ದುಕೊರು ತನುಕುಲು ಎಂಜಿನ ಪುಟಾಯಿ ಕಣ್ಣತಾರ ಗೋಣಿ ಕಣ್ಣತಾರ ದಾಯ್ ನುಂಗೆಲವ ಪಚ್ಚಿ ಅವ ಎಂಚಿನವು ಅತಿ ಮೀನು ಕೊನಪರ್ಡ ಯಾನ್ನ ಮೀನು ಬೇರ ಬಿದ್ದರ್ದ್ರೆ ಒಕ್ಕ ಮರಕಾಲನ ಇಲ್ಲಡೆ ಬತ್ತಿದ್ದು ಮೀನು ಕೇಳನ ಪುಡ್ತು ಜೋಕ್ಲೇನು ಕೇಳೊಂದುಲ್ಲರತ್ತ ಯಾಂದನ ಜೋಕುಲು ಮಾರುನ ಏನೇನು ಅಂದೆ ಬೋಲ್ಲೆ ಕೀರ್ತಿ ಎಂಗು ಗೊತ್ತುಜಿ ಎಂಗು ಗೊತ್ತುಜಿ ಅಂದೆ ನಿಗಂಟು ಗೊತ್ತುಜಾ ಎಂಗು ನಿಗಂಟು ಗೊತ್ತುಜಿ ಗೊತ್ತೇಜಿ ಗೊತ್ತುಜಿ ಓಲ್ಲಯ್ಯ ಗೊತ್ತುಜ್ಜಿ ಓಲುಲ್ಲಯ್ಯ ಗೊತ್ತುಜ್ಜಿ ಓಲ್ಲಯ್ಯ ಗೊತ್ತುಜ್ಜಿ ಓಲ್ಲಯ್ಯ ಗೊತ್ತುಜ್ಜಿ ಒಳೆ ಮುದುಕನೇ ಕನ್ನಡ ಗರ್ವವ ಗರ್ವವ ಕರಿತಿರುಳಿಸುವೆ ಸಾಮದಲ್ಲೂರಿಗೆ ಪದವನ್ನು ಹೇಳಲು ಇಲ್ಲೇ ಎಂಚೊಂಡು ಪಟ್ಟೆ ಉಂಡು ಒಂಜಿ ಒಂಜರೆ ಮರಂಗೆ ಉಂಡು ಓಲಾಂಡಲ ಕೋಪದ ಕೈಕಿ ಕತ್ತಿನ ಕೊಡ್ದು ನಿನ್ನ ಬಂಜಿಡೆ ಕುತ್ತಿಟ್ರಿ ಅಣ್ಣ ಬಂಜಿಡೆ ಪೊಂಡ ಬೆರಿಟಿ ಪಿಂಕು ಅದು ಗೊತ್ತು ನಿನಗೆ ಅವು ಗೊತ್ತಾಗುಂಡು ಪ್ರಾಯಸಂದಿನ ಪೊತ್ತು ಕಣ್ಣ ನೀರ್ದು ಉಣುಪುಣುಪುಣೈತ ಬದಲಿಗೆ ಕೈ ನಿಲಿಕೆ ಪಣವು ಬದುಕುಣ ಸಾಧಿರುತ್ತೂಲ ಒಲ್ಲೆ ಬನ್ನ ಗೊತ್ತುಜ್ಜಿ ಗೊತ್ತುಜ್ಜಿ ಒಲ್ಲೆಯ ಗೊತ್ತುಜ್ಜಿ ನಿಗಂಟು ಗೊತ್ತುಜ್ಜಾ ನಿಗಂಟು ಗೊತ್ತುಜ್ಜಿ ನಿನ್ನ ನೆಂಚ ಪಣಪ ಅವ್ರದ್ದು ಹೆಂಗ್ ಗೊತ್ತುಂಡು ನಿನ್ನ ನೆಂಚ ಪಣಪ ಅವ್ರದ್ದು ಹೆಂಗ್ ಗೊತ್ತುಂಡು ಒಲ್ಲೆಯ ಗೊತ್ತುಜ್ಜಿ ಇತ್ತು ಗೊತ್ತಾಪಡ ಮತ್ತೆ ಅದೋಟಿ ಅಂದಾಜಾವನ್ನುಂಡು ಒಲ್ಲೆ ಬನ್ನ ಗೊತ್ತುಜ್ಜಿ ಗೊತ್ತುಜ್ಜಿ ಅಂದ್ರೆ ಬೀಚ ದಾನೆ ಓಲುಲ್ಲಮ್ಮ ಗೊತ್ತುಜ್ಜಮ್ಮ ಓಲೆಯ ಗೊತ್ತುಜ್ಜಿ ಗೊತ್ತು ಜನಕ್ಕೆ ಗೊತ್ತುಜ್ಜಿ ಗೊತ್ತು ಜನಕ್ಕೆ ಗೊತ್ತುಜ್ಜಿ ಗೊತ್ತು ಜನಕ್ಕೆ ಗೊತ್ತುಜ್ಜಿ ಗೊತ್ತುಂಟು ನಿನ್ನ ಅಮ್ಮೆಲ್ಲ ಪನಡು ಪನಂಜೋಡು ಗೊತ್ತು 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 ಗೊತ್ತುಜಿ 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 ಗೊತ್ತುಜಾ? ಗೊತ್ತುಂಡು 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 ಪಣೆ ಗೊತ್ತುಂಡು ಪಣೆ ಗೊತ್ತು ಗೊತ್ತುಂಡು ಗೊತ್ತುಂಡು ಪಣ ಎಂಬೆ ರೋಷವೇರುದ ಕೈಯ ಗಡ್ಗಡಿ ರೋಷವೇರುದ ಕೈಯ ಖಡ್ಗದಿ ಗಾಜಿಗೊಳಿಸಲು ಉರುಳೆ ಬೇಜನು ಕೋಶವಿನಿಸದೆ ನಡೆದ ಖಲನಾವೇಶದಲ್ಲಿ ಗೊತ್ತುಂಡು ಪಣ ಎಂಬೆ ಪಣಪು ಜನ ಪಣೆ ನಾನು ನಾನು ಪಣಿಯಾ ಪಣೆ ಪಣಿಯಾ ಪಣೆ ಯಾನು ಜಾತಿನು ಮರಕಲೆ ಜೂವ ಕಡಿನಲ್ಲ ಪಣ ಎಂಬೆ ಪಣೆ ಪಣಿಯಾ? ಪಣೆ ಪಣಿಯಾ? ಪಣೆ ಅನೇ ಪಣೆ ಒಂಜಿ ರಾಗನು ಇತ್ತೆ ಪರವೆ ಮಣ್ಣುಗು ಪುರಿಯೆ ಬೇರೆ ಸ್ಥಿತಿ ತೂತು ಕೀರ್ತಿ.